ಮಾರ್ನಿಂಗ್, ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್. ಎಂಚೋಲ್ಲರ್ ಮಾತೆಲ್ಲ ಸೌಖ್ಯನ ಯಾನಂತೂ ಮಸ್ತ್ ಸೌಖ್ಯವಿಲ್ಲ. ನಿಕ್ಲಿಗೆ ಆಲ್ರೆಡಿ ಗೊತ್ತಾದಿಪ್ಪು ಇನ್ನಿತ ತಮ್ಲೈನ್ ತೂದು ಇನ್ನಿತ ವಿಷಯದ ಬಗ್ಗೆ ಲಾಗ್ ಮಲ್ಪರೆಗೆ ಬೈದ ಬಂದು. ಸೊ ನಿಗಲ್ನ ಗೆಸ್ ಕರೆಕ್ಟ್ ಉಂಡು. ಡಾಲಿ ವ್ಲಾಗರ್ನ ಬಗ್ಗೆ ಯಾನ್ ಇನ್ನಿತ ಲಾಗ್ಡು ಶೇರ್ ಮಲ್ಪುಗ ಅಂಚನೆ ಅರಿಗೊಂತೆ ಹೆಲ್ಪ್ ಆವಡು ಪನ್ಪುನ ಕಾರಣಕ್ಕೋಸ್ಕರ ಇನ್ನಿತ ವ್ಲಾಗ್ನ ಶೂಟ್ ಮಲ್ತೊಂದುಳ್ಳ. ರಂಜಿತಾ ಗೌಡ ಅಂದು ತೂದಿಪ್ಪು ಅವ್ರ ಮಾತೆಲ್ಲ ಅವ್ರನ್ನ ಫ್ರೆಂಡ್ ಡಾಲಿ ವ್ಲಾಗರ್ ಬಂದು ಅಲ್ಲ ಯೂಟ್ಯೂಬ್ ಮಲ್ಪುವೆರು ತುಳುನಾಡ್ದ ಪೊಣ್ಣು ನಮ್ಮನ ಲೆಕ್ಕನೆ 2-3 ವರ್ಷದ್ದು ದುಮ್ಮುರ್ದು ಬೊಕ್ಕಲ್ಲ ಯೂಟ್ಯೂಬ್ ಮಲ್ತದು ಫೇಮಸ್ ಆತಿನ ಗುಲಾಗುಲ್ ಪುರ. ಸೊ ಅರಿಗೆ ಇತ್ತೆ ಇಂಚ ಅವ್ರನ್ನ ಅಮ್ಮಗೆ ಹುಷಾರಿಜ್ಜಿನ ಪನ್ನ ಬೊಕ್ಕ ಮಸ್ತ್ ಬೇಜಾರಾಪುಂಡು ಏರ್ನಲ್ಲ ಅಪ್ಪೆನೇ ಆತ. ಸೊ ಅಂಚ ಇಪ್ಪುನಾಗ ಅರೆಗ್ಲ ಒಂಜಿ ಅವ್ರನ್ನ ಅಮ್ಮ ಬೇಗ ಹುಷಾರಾವುಡು ಅವ್ರನ್ನಡ ಟೈಮ್ ಸ್ಪೆಂಡ್ ಮಲ್ಪುಡು ಅರೆಡ ಪಾತೆರ್ ಲೆಕ್ಕ ಆವುಡು ಇಂಚಿತ್ನ ಪುರ ಅವ್ರನ್ನ ಪ್ರಾಬ್ಲಮ್ ಮಾತ ಸಾಲ್ವ್ ಆವಡು ಬಂದು ಅರೆಗ್ಲ ಆಸೆ ಇಪ್ಪುಂಡತ. ಸೊ ನಮ್ಮನ ಅಪ್ಪೆ ಇತ್ಲಕನ್ನ ಅವ್ರನ್ನ ಅಪ್ಪೆತ ಏರ್ನಲ್ಲ ಅಪ್ಪೆನೇ. ಸೊ ಅಂಚದು ನಮಕ್ ಬಂಗ ಬನ್ನಗೆ ಏರ್ಲ ಇತ್ತಿಜೇರು ಗೊತ್ತಾಂಡ ಯಾನ್ಲ ಅವೇ ಸಿಚುವೇಶನ್ ಹಿಡ್ದು ಬತ್ತಿನಾಲ್ ಎಂಕ್ ದುಂಬುಲ ಹತೆ ನಮ್ಮಗ್ ಮಧ್ಯರಾತ್ರಿ ಪೂರ ಹುಷಾರಿಪ್ಪಂದೆ ಅವೊಂದಿತ್ತುಂಡು ಅಪ್ಪಗ ಯಾನ್ಲ ಆಂಬುಲೆನ್ಸ್ಡು ಕೊಂದಿನುಂಡು ರಿಕ್ಷಾಡ್ ಪಾಡ್ದಿನ ಕೊಂದಿನುಂಡು. ಸೊ ಅಪ್ಪಗ ಮತ ನಮಗ್ ಏರ್ಲ ಎತ್ತಿಜೇರು ಗೊತ್ತಾಂಡ ಇಂಚಿತ್ ನಾನು ನೀಡ್ ಹೆಲ್ಪ್ ಕೇಂದ್ರಿಗೆ ಯೂಟ್ಯೂಬ್ ಪೂರ ದಾಲ ಎತ್ತಿಜಿ ಒಂಜಿ ಒಂದೇಟುಂಡತ ಯಾನ್ಲ ಇಂಚಿತ್ ನನ್ನ ಸಿಚುವೇಶನ್ ಯಾನು ಫೇಸ್ ಮಲ್ದೆ ಅವಳ ಅಮ್ಮನ ವಿಷಯಡೆ ಯಾನು ಮಸ್ತ್ ಸರಿ ಫೇಸ್ ಮಲ್ದೆ. ಇಂಚನೆ ಮಧ್ಯರಾತ್ರಿ 5 ಗಂಟೆಗೆ 4 ಗಂಟೆಗೆ ಲಕ್ಕದು ಎನ್ನ ಅಮ್ಮನ ಯಾನು ರಿಕ್ಷಾಡ್ ಆವಡು ಅಥವಾ ಆಂಬುಲೆನ್ಸ್ ಆವಡು ಮಸ್ತ್ ಸರಿ ಕೊನ್ನೊತ್ತುಲ್ಲ ಉಂಡು. ಸೊ ಆರ್ನ ಸಿಚುವೇಶನ್ ಆರ್ನ ಪ್ರಾಬ್ಲಮ್ ಪಂದು ಹೆಂಗೆ ಅರ್ಥ ಆಪುಂಡು. ಸೊ ಅವೇ ಕಾರಣಗೋಸ್ಕರ ಹೆಂಗೆ ನಿಕ್ಲೆಡ ರಿಕ್ವೆಸ್ಟ್ ಮಾಡ್ತೊಂದುಲ್ಲ ಯಾನೊಂಜಿ ಸ್ಕ್ಯಾನರ್ ಪಾಡ್ದಿಪ್ಪುವೆ. ಸೊ ನಿಕ್ಲಿಗೆ ಏತ್ ಸಾಧ್ಯನ ಆತೀತಂದು ಯಾನ್ ಪನ್ಪುಜಿ ಏತ್ ಸಾಧ್ಯನ ನಿಕಲ್ನ ಕೈಡ್ದು. ಸೊ ನಿಗಲು ಆತೆ ಹೆಲ್ಪ್ ಮಲ್ಪುಲೆ ಯಾರಿಗೂ ಆತೀತಂದು ಯಾನ್ ಪನ್ಪುಜಿ ಆತೆ ಕೊರ್ಲೆ ಈತೆ ಕೊರ್ಲೆ ಯಾನ್ ಪನ್ಪುಜಿ ನಿಕ್ಲೆನ ಕೈಡ್ದು ಏತ್ ಸಾಧ್ಯ ಆಪುಂತುಲೆ ಆತ ಕೊರ್ಲೆ ಇರ್ನಲ ಅಪ್ಪೆ ಎಂಕಲ್ನಲ ಅಪ್ಪೆ ಪಣೊಂದು ಅರೆಗ್ಲ ಹೆಲ್ಪ್ ಮಲ್ಪುಗ ನಮ್ಮ ಮಾತೆರ್ಲ ಸೇರ್ದು ದಯಪಂಡ ಕೆಲವು ಜನ ಎನ್ನ ಲಾಗಡ್ ಈ ವಿಷಯ ದಾಯಕ್ ಶೇರ್ ಮಲ್ತೊಂದುಲ್ಲೆ ಪಂಡ ಡಾಲಿ ವ್ಲಾಗರ್ನ ಕೆಲವು ಜನ ಲಾಗ್ ತೂದಿಪ್ಪುಜಾರು ಐಕೋಸ್ಕರ ಎನ್ನ ಲಾಗ್ಸ್ ತೂಪುನಕುಲು ಎನ್ನ ಸಬ್ಸ್ಕ್ರೈಬರ್ಸ್ನಕುಲು ವ್ಯೂವರ್ಸ್ನಕುಲು ಇಪ್ಪು ಬರತ್ತ. ಸೊ ಅರೆಗೆ ಒಂತಾಂಡಲ ಎನ್ನ ಲೆಕ್ಕಡ ಹೆಲ್ಪ್ ಆವಡು ಪನ್ಪುನ ಕಾರಣಗೋಸ್ಕರ ಅವಳ ಎನ್ನ ವ್ಯೂವರ್ಸ್ನ ರಿಕ್ವೆಸ್ಟ್ದ ಮೇರೆಗೆ ಈ ಯೂಟ್ಯೂಬ್ನ ಪಂಡ ಈ ವಿಡಿಯೋನ ಮಲ್ತೊಂದುಲ್ಲೆ. ಸೊ ನಿಗಲ ಐನಾತ್ ಜನ ಸಪೋರ್ಟ್ ಮಲ್ಪುಲಿ ಪ್ಲೀಸ್ ಯಾನು ಇತ್ತಿನೆಟ ನಿಗಲೆಡ ವಾ ಹೆಲ್ಪ್ಲೆ ಯಾನು ಕೇಂದಿಜಿ. ಸೊ ಪ್ಲೀಸ್ ಹೆಲ್ಪ್ ಮಲ್ಪಲೆ ಎನ್ನ ಲೆಕ್ಕೊಡ್ ನಿಗಲೆಗೆ ಈತ್ ರಿಕ್ವೆಸ್ಟ್ ಮಲ್ತೊಂದುಲ್ಲೆ ಒಯ್ಕೊಯ್ಕ ಖರ್ಚು ಮಲ್ಪುವರು ತಿನ್ಪುನೆ ಖರ್ಚು ಮಲ್ಪುಲೆ ಬೇಜಾರಿಜ್ಜಿ ಓವಾ ಒಂಜಿ ಬೊರ್ಚಾಂದ ವಿಷಯಕ್ಕೆ ಮತ್ತ ಕಾಸು ಪೂರ ಪಾಡ್ದು ಇತ್ತದ ಕಾಲಡ್ ಪೂರ ವೇಸ್ಟ್ ಮಲ್ತೊಂದಿಪ್ಪುವೆರು ಅಂಚಿತ್ನಕ್ಲೆ ಪ್ಲೀಸ್ ರಿಕ್ವೆಸ್ಟ್ ಮಲ್ತೊಂದುಲ್ಲೆ ನಾನು ಎನ್ನ ಆರ್ನ ಪರವಾದಿ ಅನ್ಕೇನೊಂದುಲ್ಲೆ. ಸೊ ಎನ್ನ ಚಾನಲ್ ಹಿಡ್ದು ಒಂದು ತಂಡಲ ಅವ್ರಿಗೆ ಹೆಲ್ಪ್ ಆವಡು ಕನ್ಪುನ ಕಾರಣಕ್ಕೋಸ್ಕರ ಸ್ಕ್ಯಾನರ್ ಪಾಡ್ದಿಪ್ಪೆ ನಿಗಲ ಕೈಡ್ದು ಏತ್ ಆಪುಂಡು ಆತ ಹೆಲ್ಪ್ ಮಲ್ಪಲೆ. ಅವ್ರನ್ನ ಅಮ್ಮಗೂ ಆ್ಯಕ್ಚುಲಿ ಅದು ಒಬ್ಬೆಸ ಪ್ರಾಬ್ಲಮ್ ಉಂಡು ಅಂಚ ಅದು ಪಲ್ಸ್ ಮಾತ ಲೋ ಒಂದಿಪ್ಪುಂಡು ಮಸ್ತ್ ಪಾಪ ಏತ್ ಬಂಗ ಬಳ್ಪೇರು ಪಣ್ಣಾಗ ಇತ್ತ ಅವು ಆಕ್ಸಿಜನ್ದ ಪಾಡ್ಬೇರತ್ತ ಆಕ್ಸಿಜನ್ ಪಾಡ್ನ ಮಾತ್ರ ಉಸಿರು ಕೆಪ್ಪರ ಹಾಕೊಂಡು. ಸೊ ಅವಿತ್ತ ಪಾಡ್ದೇರು ಅರೆಗ್ ಹಾಸ್ಪಿಟಲ್ಗೆ ಪಾಡುಂಡಲ್ಲ ಪಂಡ ಅಪ್ ಆ್ಯಂಡ್ ಡೌನ್ ಬಂಗ ಹಾಕೊಂಡು ಅಂಚಾದ ಹಾಸ್ಪಿಟಲ್ಗೆ ಪಾಡ್ನಂಚಿತ್ನ ಪರಿಸ್ಥಿತಿ ಆರಿಜ್ಜೇರು ಬೊಕ್ಕ ಒಂಜಿ ವೇಳೆ ಕರೆಂಟ್ ಪೋಂಡುಂಡತ ಆಕ್ಸಿಜನ್ಗೆ ಯಾರು ಸುಮಾರು ಖರ್ಚು ಮಲ್ದೇರು 5,000-10,000 ಇಂಚ ಖರ್ಚು ಸ್ಪೆಂಡ್ ಮಲ್ದೇರು ಕಾಸು ಮಾತ ಅಂಚೆ ಇಪ್ಪುನಾಗ ಒಂಜಿ ವೇಳೆ ಕರೆಂಟ್ ಪೋಂಡ ಮೀನು ಉಂಡತ ಅರಿಗೆ ಮಸ್ತ್ ಬಂಗ ಹಾಕೊಂಡು ಆಂಡ ಏರ ಒಂಜಿ ಹೆಲ್ಪ್ ಮಲ್ತದ ಅರ್ನ ಊರು ದಕ್ಕಲೆ ಅರಿಗೂ ಇನ್ವೇಟರ್ ಬಂದು ಕೊಡ್ತೇರು. ಸೊ ಅವು ಏತ ದಿನ ಹೆಲ್ಪ್ ಆಪುಂಡ ಇಂಕ್ಲಿಗೆ ಗೊತ್ತಜ್ಜಿ ಬಟ್ ಈನಿಕ ಒಂಜಿ ಸಡನ್ ಈನಂಡಲ ಹುಷಾರಿಜ್ಜಂದ ಆಂಡ ಪಾಪ ಅವ್ರನ್ನ ಕೈಟ್ ಒಂಜಿ ಕಾಸು ಬಂದು ಬೋಡತ ಅಂಚದಾರಿಗೆ ಒಂಚೂರು ನಮ್ಮನ್ನ ಕೈಡ್ದಾತಿನ ಅದು ಹೆಲ್ಪ್ ಮಲ್ಪುಗ ಪಂದ್ಯನ್ನು ನಿಕ್ಲೆಡ ಪ್ಲೀಸ್ ರಿಕ್ವೆಸ್ಟ್ ಮಾಡ್ತೊಂದಿಲ್ಲ. ಸೊ ಇಂಥ ಲಾಗ್ ಅಂಚೆ ಇತ್ತಂಡು. ಸೊ ಕಿನ್ಯ ಅರಿನ ಪರವಾದ ಏನು ಈತ್ ಪೊರ್ತ ಲಾಗ್ಡು ಪಾತಿರಿಯ. ಸೊ ಸ್ಕ್ಯಾನರ್ ಪಾಡ್ದಿಪ್ಪೆ. ಸೊ ತೂಲೆ ನಿಕ್ಲಿಗೆ ಒಂಚು ವೇಳೆ ಆ ಸ್ಕ್ಯಾನರ್ ವರ್ಕ್ ಆಯ್ಜಿನ ಯಾನ್ ಪಾಡ್ನೆ. ಸೊ ಅರೆನ್ ಮೆನ್ಷನ್ ಮಲ್ತಿಪ್ಪು ಎನ್ನ ಯೂಟ್ಯೂಬ್ಡು. ಸೊ ಇದು ಆರ್ನ ಚಾನಲ್ಗೆ ಪೋಂಡ ಆರ್ನ ಚಾನಲ್ದ ಸ್ಕ್ಯಾನರ್ ಎದುರುಡೆ ಪಾಡ್ದಿರು ಅವು ವರ್ಕ್ ಆಪುಂಡು. ಸೊ ಐಕೆ ಪೇ ಮಲ್ಪೊಲಿ ನಿಂಕಲ್ ಓಕೆನಾ. ಲಾಗ್ನ ಸ್ಟಾರ್ಟ್ ಮಲ್ಪುಗ ಇನಿ ಯಾನ್ ಅಲೋವಿರೆಡ್ ಫೇಸ್ ಪ್ಯಾಕ್ ಅಂಚನೆ ಹೇರ್ ಕೇರ್ ಅಂತ ಮಲ್ತೊನ್ಗ. ಸೊ ಯಾನಿನಿ ಅಲೋವೆರಾ ಉಂಡತ
ಅವೇನು ಸೈಡ್ ಪಾಡ್ವೆ ದಿಕ್ಲಿಗೆ ತೂಲೆ ಅಲುವೇರ ಲಾಯ್ಕ್ ಮಲ್ತದ್ದು ಕಟ್ ಮಲ್ತದ್ದು ಆಯ್ತಾ ಜೆಲ್ಲನ್ ಪೂರ ಉಂಡಾತ ದೆತ್ತದು ಲಾಯ್ಕ್ ಮಲ್ತದ್ದು ಅವೇನು ಮಿಕ್ಸಿಡ್ ಕಡೆಯೊಂದು ಇಂಚ ಬೈದನ್ ಸೊ ಅಂತ ನೆಟ್ಟದೆ ತೊಂದೆನ ಒಂದು ಫೇಸ್ ಪಾಡ್ರಿಗೆ ಒಂದು ಹೇರ್ಗೆ ಪಾಡ್ರಿಗೆ ಇಂತೆ ಒಂದೊಂತೆಗೆ ತೊಂದೆ ಸೊ ಪಚ್ಚೆ ಕಲರ್ ದಾಯ ಬತ್ತ ನಿಗುಲ್ಕಿ ಏನೊಲಿ ಗ್ರೀನ್ ಕಲರ್ ದಾಯ ಬೈದಿನ ಪಂಡೆ ನಾನು ಆಯ್ತಾ ಉಂದಿಪ್ಪುಣದು ಚೂಲಿ ಅವೇನು ಸೇರ್ಪಾದೆ ಅನ್ಪಾರ್ದು ದಯಕ್ಕೆ ಪಂಡ ಐಟ್ಲ ಒಂತೆ ಉಂದಿಪ್ಪುಂಡು ಅವೇನು ಪೂರ ವೇಸ್ಟ್ ಮಾಡ್ಬಂದೆ ಈಗ ವಿಕ್ಕೋಸ್ಕರ ಮಿಕ್ಸಿಡ್ ಪಾಡ್ದು ಒಟ್ಟಿಗೆ ಕಡೆದ ನೆಕ್ಸ್ಟ್ ನೆಟ್ಟೆ ತುಲೆ ಪಿಂಕ್ ಕಲರ್ ತೋಚಂದುಂಡತ ಅವು ಪಿಂಕ್ ಅತ್ತೆ ಆ್ಯಕ್ಚುಲಿ ರೆಡ್ ಸೊ ನೆಕ್ಕಿಯಾನ ಒಂತೆ ರೋಸ್ ವಾಟರ್ ಅಂಚನೆ ಕೊಕೊನೆಟ್ ಆಯಿಲ್ ಪಾಡ್ದು ಮಿಕ್ಸ್ ಮಾಡಿದೆ ಅಲೋವೆರಾ ಜೆಲ್ ಉಂಡತ ಅವೆಲ್ಲ ನೆಟ್ಟೊಟ್ಟಿಗೂ ಮಿಕ್ಸ್ ಮಾಡಿದೆ ಸೊ ನೀನು ಲಾಯ್ಕ್ ಮಲ್ತದ್ದು ಕೈಟ್ ಮಿಕ್ಸ್ ಮಲ್ತದ್ದು ಉಂಡತ ಗೊತ್ತಾಯ್ಚಿಂದ ಕುಡೋರಪ್ಪನೊಂದಿಲ್ಲ ಅಲೋವೆರಾನ ಲಾಯ್ಕ್ ಮಂತದ್ದು ಆಯ್ತು ಜೆಲ್ ಉಂಡತ್ತ ಅದೆತ್ತದು ಮಿಕ್ಸಿಡ್ ಲಾಯ್ಕ್ ಮಂತದ್ದು ಕಡೆದು ಐಕೊಂತೆ ರೋಸ್ ವಾಟರ್ ಫೇಸ್ಗೆ ಅಪ್ಲೈ ಮಾಡ್ಕೊಂಡ ಐಕೊಂತೆ ರೋಸ್ ವಾಟರ್ ಅಂಚನೆ ಕೊಕೊನೆಟ್ ಆಯಿಲ್ ಒಂತ ಪಾಡೊನ್ಲೆ ಜಾಸ್ತಿ ಪಾಡೊಚ್ಚಿ ಕೊಕೊನೆಟ್ ಆಯಿಲ್ ಹೇರ್ ಪಾಡ್ನಂಡ ಕೊಕೊನೆಟ್ ಆಯಿಲ್ ಜಾಸ್ತಿ ಪಾಡೊನ್ಲೆ ಮಲ್ಲೆಚ್ಚಿ ಬಟ್ ಫೇಸ್ಗೆ ಪಾಡ್ನ ಒಂಚೂರು ಕೊಕೊನೆಟ್ ಆಯಿಲ್ ಅಂಚನೆ ರೋಸ್ ವಾಟರ್ ಪಾಡ್ದು ನೆಕ್ಸ್ಟ್ ಒಂದು ಅಲೋವೆರಾ ಜೆಲ್ ಬರ್ಪುಂಡತ ಒಂದೇತ ಸ್ಕ್ರಬ್ದ ಅಂಚಿನ ಪಾಡ್ದು ನೆಕ್ ಮಿಕ್ಸ್ ಮಲ್ತದ ನೋಡು ಮಿಕ್ಸ್ ಮಲ್ತದ್ದು ಲಾಯ್ಕ್ ಮಲ್ತದ್ದು ಮೋನೆಗೆ ಅಪ್ಲೈ ಮಲ್ತೊಂದೆ ಇಂಚ ಅಪ್ಲೈ ಮಲ್ತೊಲ್ಲೆ ಯಾನು ಒವೇ ರೀತಿ ಆಯ್ತಾ ಚೂಲಿ ಪುರಿ ಪುಣತ ಅವೇನು ಓಯೆಲ್ಲ ದಕ್ಕದಿಜ್ಯಾನು ಪೂರ ಸೇರ್ಪಾದ್ಯಾನು ಮಿಕ್ಸಿ ಮಲ್ತೆ ಸೊ ನಿಕ್ಲಿಗೆ ಇಂಚ ಆಯ್ಜಿನ್ನ ಮಿಕ್ಸಿ ಪಾಡ್ನ ಬೊರ್ಚಿಂದಂಡ ನಿಕ್ಕಲು ಇಂದು ಬೆಚ್ಚ ನೀರು ಉಂಡತ ಐಟ್ ಲಾಯ್ಕ್ ಮಲ್ತು ಕೊದಿಪಾದು ಆಲೋವೆರಾನ ಪೂಜೋಡು ಓಲ ಹಾಳತ್ತು ಅಲೋವೆರಾ ಮಸ್ತ್ ಎಡ್ಡೆ ಜೀವಗ್ಲ ಅದು ಹಾಲು ನೆಡ್ದದಾದಲ್ಲ ಸೈಡ್ ಎಫೆಕ್ಟ್ ಆಪುಜಿ ಅಲೋವೆರದ್ದು ಒಂದಂತೂ ಜಾನ್ ಭರವಸೆ ಕೊಡ್ತೇನೆ ನಿಕ್ಲಿಗೆ ಎನ್ನ ಮೋನೆಡ್ ಮತ್ತೆ ಎತ್ತು ಉರಿ ಬರೋಂದುಂಡು ಪಂಡ ಬಾ ಮಸ್ತ್ ಉರಿ ಬರೋಂದುಂದೆ ಪಂಡ ಎನ್ನ ಮೋನೆಡು ಪಿಂಪಲ್ ಮತ್ತು ಕೆಲವು ಕಡೆಟ್ಟು ಕಿನ್ನಿ ಉಂಡತ ಅವು ಮಸ್ತ್ ಉರಿ ಬರೋಂದುಂಡು ನೆತ್ತ ಎಫೆಕ್ಟ್ ಇತ್ತೆ ಗೊತ್ತಾವೊಂದುಂಡು ಸೊ ಲಾಯ್ಕ್ ಮಂತದ ಇಂಚ ಪೂಜಿದು ಒಂತೆ ಪೊರ್ತು ಬಿಡ್ಲೆ ಸೊ ನೆಕ್ಸ್ಟ್ ಒಂತೆ ಹೇರ್ ಕೇರ್ ಮಲ್ಪುಗ ಅದೆಲ್ಲ ಓಕೆ ಇರ್ನ ದಯಪಂಡೆ ಆಲೋವೆರಾನು ಜಾಸ್ತಿ ಮಸ್ತ್ ಟೈಮ್ ಬಿಡ್ಬೇಕು ಇತ್ತು ಯೂಸ್ ಮಾಡ್ತೊಂದಿಲ್ಲ ಕಂಟಿನ್ಯೂಸ್ ಅದು ವಾರಕ್ಕೆ 2-3 ಸರಿ ಪಾಡೊಂದಿಲ್ಲ ಸೊ ಮಸ್ತ್ ಎಂಕ್ ಮಸ್ತ್ ರಿಸಲ್ಟ್ ತಿಕ್ಕದಿಂಡು ಅಲೋವೆರಾಡ್ದು ಯಾನ್ ಹೆಂಗೆ ಕುಂದಿಯರ್ ಗೊತ್ತಾ ನನ್ನ ಫ್ರೆಂಡ್ ಸಜೆಸ್ಟ್ ಮಾಡ್ತಿತ್ತೀರ ಅಂಚದು ತೂಕವರ ಟ್ರೈ ಮಲ್ಪುಗ ಬಂದು ಏನದಿತ್ತ ಬಟ್ ಮೂಲ್ ಮುಟ್ಟಡೋಲ ಇಂಕ್ ಅಲೋವೆರಾ ಇಜ್ಜಿ ಅಂಚದೆನ್ನ ಹಸ್ಬೆಂಡ್ ಕನಪರ ಬಂದು ಸೊ ಯೂಸ್ ಮಂತೊಂದುಲ್ಲ ಏತು ಲಾಯ್ಕ್ ಆಪುನ್ ಪಂಡ ಮಸ್ತ್ ಲಾಯ್ಕ್ ಆಪುನ್ ನೈಸ್ ಆಪುನ್ ಕುಜಲ್ ಮಾತ ನೆಕ್ಕೆ ಯಾನು ಹೇರ್ಗೆ ಪಾಡ್ನೊಂದಂಡ ಯಾನ್ ಈನ ಪರ ಪಾಡ್ತೆ ಪಂಡ ಒಂದು ಅಲೋವೆರಾ ಜೆಲ್ ಸೇಮ್ ಅವೇ ಜೆಲ್ ಮಿಕ್ಸಿಡ್ ಕಡೆ ದಿಪ್ಪತ್ತ ಅವೇ ಜೆಲ್ಗೆ ನಮ್ಮ ಕೊಕೊನೆಟ್ ಆಯಿಲ್ ಬೊಕ್ಕ ಅಲೋವೆರಾ ಜೆಲ್ ಆತೆ ಬೊಕ್ಕ ದಾಲ ಪಾಡೋಡೊಂದಿಜ್ಜಿ ರಡ್ಡು ಜಾಸ್ತಿ ದಾಲ ಯೂಸ್ ಮಲ್ಪುಚ್ಚಿ ಆತೆ ಪಾಡ್ಲೆ ನೀನು ಲಾಯ್ಕ್ ಮಂತದು ಇನ್ನು ಹೇರ್ಗೆ ಮಾತ ಪೂರ ಕಡೆ ಇಟ್ಲ ಶೋಕ್ ಮಂತದು ಪೂಜೆ ಸೊ ಗಾಯ್ಸ್ ಇತ್ತೆ ಪೂರ ಕಡೆ ಸ್ಪ್ರೆಡ್ ಮಂತೆ ಸೊ ಒಂತೆ ಪೂರ್ತಿ ಇಂಚನೆ ದೀಕ ಬೊಕ್ಕ ವಾಶ್ ಮಲ್ಪುಗ ಸೊ ಆಲ್ರೆಡಿ ಎನ್ನ ಶಾರ್ಟ್ಸ್ ವೀಡಿಯೋರ ತೂವೊಂದುಲ್ಲರು ಬಂದು ಇನ್ನೊಂದುಲ್ಲ ಏರ್ ಮತ್ತೆ ಎನ್ನ ಹೊಸತು ವೀಡಿಯೋ ತೂವೊಂದದಾರು ಮಿಸ್ ಮಾಡ್ಬಂದೆ ಸಬ್ಸ್ಕ್ರೈಬ್ ಮಲ್ಪುಲೆ ದಾಯ್ ಬೊಕ್ಕ ವಾಶ್ ಮಲ್ಪುಗ ಸೊ ಫೇಸ್ಗೆಲ್ಲ ಪಾಡ್ದೆ ಇಂಚ ತೋಚಂದಿಲ್ಲ ಇತ್ತನೆ ಗ್ಲೋ ಅದು ತೋಚಂದುಂಡು ಏದು ಗ್ಲೋ ಅದು ಸೊ ಟಂಟೆಡಾನ್ ಎಂಚೊಂಡು ಎನ್ನ ಗ್ಲೋ ಆಗಿನ ಮೋನೆ
ಸೊ ತೂವೊಲಿ ಒವೇ ರೀತಿಯ ಎಂಕ್ ಏನ ಪಿಂಪಲ್ ತಾಲ ತಿಜ್ಜಿ ಮೋನೆಡ್ ಸೊ ಏತ್ ಕ್ಲೀನ್ ಆತನ ಮೋನೆನ್ ತೂವೊಲಿ ನಿಕಲೆ ಸೊ ಎಂಕೇರಕ್ಕೇನು ಇತ್ತೆ ಮದ್ಮೇಲೆ ಮೇಕಪ್ ಮತ್ತು ಮಂತೊಂಡಾರ ಮೋನೆ ಪೂರ ದರ್ಗ ಆತನಂದು ಸೊ ಇತ್ತೆ ತೋಜಿಂಡ ಒವೇ ದರ್ಗ ಇಲ್ಲ ಕನಿಕ್ಲಿಗೆ ಇಜ್ಜತ ಸೊ ಏನು ಒವೇ ಮೇಕಪ್ ಏನು ಯೂಸ್ ಮಲ್ಪುಜಿ ಖಂಡಿತ ಪಾಡು ಪಂಡಲೆ ಏನು ಮೇಕಪ್ ಮಲ್ಪುಜಿ ಅಂಚ ಓಲಾಂಡ ಫಂಕ್ಷನ್ ಇತ್ತಂಡ ಮಲ್ಪುವೆ ಆಂಡ ಮಸ್ತ್ ಗ್ರ್ಯಾಂಡ್ ಅದೇನು ಎಪ್ಪೋಗ್ಲ ಮೇಕಪ್ ಮಲ್ದಿಜ್ಜಿ ಸೊ ಅಂಚಿತ್ನ ದಿನ ಬತ್ತನ ಮಲ್ಪುಗ ಸೊ ಹೆಂಗೆ ಅಂಚಿತ್ನ ಇಂಟ್ರೆಸ್ಟ್ಲ ಇಜ್ಜಿ ತೂಕ ನೆಕ್ಸ್ಟ್ ತೂವಲಿ ಮೋನೆ ಏತ್ ಗ್ಲೋ ಆತನಂದು ಹೇರ್ದ ವಿಷಯಕ್ಕೆ ಬತ್ತಂಡ ನಲ್ಲ ಒಂತ ಹೇರ್ ನುಂಗೋಡು ಆಂಡಲ ಏತ್ ಶೈನಿ ಆತಂಡು ಪಂತೂವಲಿ ಮೊರಣಿ ಒಂದಿನ ಅಂಚನೆ ಪಾಡ್ದಿತ್ತೆ ಅಲೋವೆರಾ ಸೊ ಮೇರು ಅಂತೂ ಮಸ್ತ್ ಅರೆಗಂತೂ ಮಸ್ತ್ ಖುಷಿ ಆತಂಡು ನೈಸ್ ಆತನ ಕುಜಲ್ ನೈಸ್ ಆತನ ಅವೇನೇ ಪಾತ್ಯನ ದಿನ ಇಡೀ ಕುಜಲ್ ಏತು ಶೋಕ್ ಆತನ ಏತ್ ನೈಸ್ ಆತನ ತಪಡೊಂದು ಅರೆಗಂತೂ ಮಸ್ತ್ ಖುಷಿ ಆತನ ಮುರಣಿ ಅಲೋವೆರಾ ಐಕೆ ಕಾಲಿತ್ತೆ ಅಲೋವೆರನೇ ಕನತ್ತು ಕೊರೊಂದುಲ್ಲೇರು ಹೇರ್ ಒಂತೆ ಇಂಪ್ರೂವ್ ಆಡ್ ಕಟ್ ಮಲ್ತಿನತ ಮುರಣಿ ಅತ್ತೆ ಜಾಸ್ತಿ ಬರಡು ಬಂದು ಸೊ ಒಂದು ಸಜೆಸ್ಟ್ ಮಾಡ್ತೀನಿ ಎನ್ನ ಫ್ರೆಂಡ್ಸ್ ಸುರಕ್ಷಾ ಆ್ಯಂಡ್ ಸುಚಿತ್ರ ಥ್ಯಾಂಕ್ ಯು ಸೋ ಮಚ್ ನಿಂಗೂ ಸಜೆಸ್ಟ್ ಮಾಡ್ತೇನೆ ಇಂಕ್ ಮಸ್ತ್ ಖುಷಿ ಆತನ ಎನ್ನ ಹೇರ್ ಲೈತೆ ಬೊಂಬಾಟ್ ಆತನ ಸೊ ಥ್ಯಾಂಕ್ ಯು ಸೋ ಮಚ್ ಪಣ್ಣೊಂದು ಈ ವ್ಲಾಗ್ ನಾನು ಇಡಿಗೆ ಎಂಡ್ ಮಾಡ್ತೊಂದಿಲ್ಲ ನಿಕ್ಕುಲ ಟ್ರೈ ಮಲ್ಪುಲೆ ಅಲೋವೆರಾಡ್ ಈನ ಬೋರ್ಡಂಡ ಮಲ್ತಂಡಲ್ಲ ನಿಕ್ಲೆಗ್ ದಾಲ ಸೈಡ್ ಎಫೆಕ್ಟ್ ಆಪುಜಿ ಅಲೋವೆರಾಡ್ದು ಎಡ್ಡೆ ರಿಸಲ್ಟ್ ನಿಕ್ಲೆಗ್ ತಿಕ್ಕೊಂಡು ಪಣ್ಣೊಂದು ಈ ವ್ಲಾಗ್ ನಾನು ಇಡಿಗೆ ಎಂಡ್ ಮಾಡ್ತೊಂದಿಲ್ಲ ಡಾಲಿ ಲಾಗರ್ ಸಂಧ್ಯಾ ಅಕ್ಕಗೆ ಪೂರ ಜನ ಹೆಲ್ಪ್ ಮಲ್ಪುಲೆ ಎಂಕ್ಲ ಕೈ ರಾತಿನ ಹತ್ತು ನಮ್ಮ ಹೆಲ್ಪ್ ಮಲ್ಪುಗ ಓಕೆನಾ ಥ್ಯಾಂಕ್ ಯು ಸೋ ಮಚ್ ಪಣ್ಣೊಂದು ನೆಕ್ಸ್ಟ್ ಲಾಗರ್ ತಿಕ್ಕುವ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಬಾಯ್ ಏರನ್ನ ಹೊಸತ ವೀಡಿಯೋ ತೂವೊಂದುಲ್ಲಾರು ಮಿಸ್ ಮಾಡ್ಕೊಂಡೆ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಬಾಯ್.